ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಗುರುವಾರ ಬ್ರಹ್ಮಕಲಶದ ಲೆಕ್ಕಡು ಮಹಾರಥೋತ್ಸವ ನಡಪಾಯಿರು. ದೇವಸ್ಥಾನಲಿಡು ಸಾಮಾನ್ಯವಾದ ವರ್ಷಗುರ ವರ್ಷಾದಿ ಜಾತ್ರೆ ದೇವರಿಗೂ ತೇರ್ದ ಮಿನದನ ಒಪ್ಪುಂಡು ಅಂಡ ವಿಶೇಷವಾದ ಬ್ರಹ್ಮಕಲಶದ ಲೆಕ್ಕಡು ಬೇತನೆ ಉಚ್ಚಯ ಕರಿಪುಯಿರ ಭಕ್ತರ್ನ ಪರಕೆದ ಲೆಕ್ಕಡು ತೇರ್ದ ಉಚ್ಚಯ ನಡಪೌನಲ ಉಂಡು ಕದ್ರದ ಶ್ರೀ ಮಂಜುನಾಥೇಶ್ವರ ದೇವಸ್ಥಾನಡು ಬ್ರಹ್ಮಕಲಶದ ಲೆಕ್ಕಡು ಗುರುವಾರ ರಾತ್ರಿ ಮಹಾರಥೋತ್ಸವ ನಡೆತುಂಡ ಕದ್ರ ಜೋಗಿ ಅರಸಿರ್ ನಿರ್ಮಲಾನಾಥ್ಜಿ ಇತದು ದೇರೆಬೈಲ್ ವಿಠಲದಾಸ ತಂತ್ವೀರ್ನ ದುಂಬಾಳ್ತೆಡ ನಡತಿನ ರಥೋತ್ಸವಡು ಊರು ಪರ ಊರ್ಲಿನ ಭಕ್ತರು ಇತದು ತೇರೋಯ್ತರ.